ದಾದ ಅಕ್ಕೆ. ಈ ಕೆರ್ಪಣ ಬೈ. ದಾನೆ? ನಿಕ್ ಬನ್ನಗ ಬನೇರ ಬುಜ ಪೋರ್ತು ಲೋಕ. ಪಂಡದ ಎಂಜಿನ ಎನ್ನ ಆಟದ ಗಾಡಿ ಬರ್ಪುನೆ. ಅತ್ಯ. ಪಂಡದ ವಾರಿಯರೆ, ನಮಸ್ಕಾರ. ಈರೆಂಜಿನ ಕಾಲ? ಚತ್. ಈ ಬಣ್ಣಗ ಇರ್ಲ ತುಯ್ಜೇರತ್ತ. ತುಯ್ಯರೆ ಬಲ್ಲಿತ್ತನ. ಬೊಕ ಈ ಬತ್ತನ ಏರೆಲ್ಲ ಗೊತ್ತಾಯಿರಲ್ಲ. ಏರು ಸುರುಟೆ ಬಂತು. ಕತ್ತಲೆ ಕಣಿ ಬೈದ್ವೈತಿ. ತಂಡದಿ ಬರ್ತದ. ತೇಗಿ. ಕತ್ತಲಾನ ಅಂದ ಮುಳು ಉಳೈಲೆ ಪೆರಂಡ. ತುಯ್ಯರೆ ಬಲ್ಲಿ ನಂಡ ಕತ್ತಲೆ ಕೇರೆಗ್ಲ ತೋಜು ಜೊತೆ. ಅಂಚ ತೇರೆಲ್ಲ ಗೊತ್ತಾಯಿರ ಬಲ್ಲಿಂದ. ಅಂಚನ. ಹಾ. ಹಾ ಹಾ. ಅಯ್ಯೋ, ಕೆಲವು ವಿಷಯ ಈ ಗುಟ್ಟುದ ವಿಷಯ ಬರ್ಪಣತ. ಅಂಚ ಬನ್ನಿ. ಹಾ, ಹಾ. ಹ್ಮ್. ಓ, ಈ ಎಂಚಲ್ಲ ಅವಲ್ಲೆಕ? ಓ. ಎಂಚಲ್ಲ? ಈತನೇಟ ಸಮ ಉಲ್ಲೆ ನನ್ನ ಇರ್ ಕೇಂದಿ ಎಲ್ಲ ನಗ ದಾನೆ ಅಪುನ್ ತೂಡು. ಹೌದೇ? ಬೊಕ. ಅಂಚತ್. ಹಾ. ಇತ ಮಾತ ಊರುಡು ಹಾ. ಕೆಲವು ಮಲ್ಲ ಮಲ್ಲ ಕಾಯಿಲೆ ವೈದ್ಯನಿಗೆ ಅತ್ತ. ಅಂದ. ಅಂಚೆಗೆ. ಬತ್ತನ ಮಲ್ಲ ಮಲ್ಲ ಕಾಯಿಲೆ ಸುರುಕ್ಕೆ ಎಣ್ಣೆ ಇಲ್ಲಡೆಗೆ ಬರೋಡು ದಾನೆ ಅರ್ಜಿ ಮಾಡ್ತಾರೆ ಇರ್ರಿ ಅಂಡೆ ಸರ್ ಇದ್ದ ನಾವು ಈರ್ನ ಇಲ್ಲದ ದಾನೆ ಬಾಕಿಲ್ ಗೊತ್ತು ಜೇ ಕಾಯಿಲೆಗೆ. ಅಂಚತ್ ಕೇನ್ ನೀವು. ಹೆಚ್ಚಿನ ಕೆನ್ನಿ ವಾ ನಮ್ನೆದ ಕೆನ್ನು ನಾವು. ಆಂಡ್ ಸನ್ನಿ ಮೇರೆ ಅಡ್ಬುಕ. ಒಕ್ಕಡಿಲ್ಲ. ಅಂದ್ ಬುಡದಿಂಚಲ್ಲ ಅಲ್ಲಿ. ಬಡೆ ದಿಪ್ಪಲೇರ್ನಲ್ಲ ಒಟ್ಟುಗು. ಹಾ ಬೇಚಿನ ಆತರ್ನೆ. ಬುಕ್ ಎಂಚಿನಿ ಬುಡತಿ ಎಂಕ್ ಮದಿಮೆ ಆತನ ಬರಿತೆಲ್ಲದಾನೆ ಬುಡತಿ ಎನ್ನೊಟ್ಟಿಗೆ ಇರ್ದಾನೆ ಮಂಡೆಗೆ ಮರ ಬರುತ್ತುಂಡ. ದಾದ ಆತರ್ನ್ಯ? ಬೊಕ. ಮುರಾಣಿ ಜಾತ್ರೆದಲ್ಲೊಂಜಿ ಪೊಂಜೋನ ಪುಗೆಲ್ಲ ಕೈವಾಡ ಇಂತ. ಓಯ್, ಅಪಪ್ರಚಾರ ಮಲ್ಪೊಡ್ಚಿ ಮಾರ್ಯಾರೆ, ಪೊಂಜೋ ಏರು ಜಾತ್ರೆ. ಯಾನೇ ತೂಯಿನೆ. ಎಂಚಿನ ತೂಯಿನೆ? ಯಾನಿಂಚ ಪೋನ ಫಿರಾವ್ದು ತೂವೊಂದಿತ್ತೆ. ಹಾ. ಈ ತುದ್ದ ಇತ್ತನು ಕೂಜಾಲ್ ಇಡೇ ಮುಟ್ಟೆ ಇತ್ತನು. ಅಂದ ಪಿರಾವ್ರದ್ದು ತೂಯಿನ. ಪಿರಾವ್ರದ್ದು. ಈ ತುದ್ದ ಕುಜಾಲತ್ತನ. ಹಾ. ಎದುರುಡ್ದು ತೂತಾರ. The. ಎದುರುಡ್ದುಲ್ಲ ಈ ತುದ್ದ ಗಡ್ಡಾಳ ಗಡ್ಡಾಳ ಹತ್ತಂದು. ಆ ಗಡ್ಡ. ಹಾ. ಹಾ. ಗಡ್ಡ. ಹೌದ, ಇತ್ತ ಆಂಜೋ. ಬುಕ್ಕೆ ರಾಂಜೋ ತಂದೆ. ಬೊಕ ಆ ನಮೂನೆ ಕೂಜಾಲ್ ಬಿಡ್ತಿದ್ದ. ಕುಜಾಲ್ ಬಿಡ ಅಂದೆ ಬೊಕ ದಾದ ಸಾಯಿಪು ನಿತ್ತ ಪೊನ್ನುಲಂತೂ ಕುಜಾಲ್ ಬಿಡ್ಪು ಜಾನೆ. ಇತ್ತನೆಲ್ಲ ಬೊಂಡಗೆ ತೈಲಕ್ಕೆ ಕೆತ್ತೊಂದು ಬರ್ಪೇರೆ ಕೆಲವು ಪುಂಜನಕಲು. ಈ ತುದ್ದ ಕುಜಾಲ್ ತಿನ್ನ ಕತ್ತಿ ಎತ್ತದ ಈ ತುದ್ದ ಪುಚ್ಚದ ವಿಲ್ಲದಲಕ ಮಲ್ತೊಂಬರ್ಪೇರು. ವಿಷಯ? ಐಕ ಆನುಲ ಅನ್ಲ ಉದ್ದೋಗು ಬುಡ್ದು ಸೈಕಾಂಚಿನ್ ಇಂದೆ. ಉದ್ದದ್ದ. ಈ ತುದ್ದದ ಅಂಗಿ ಬುರ. ಅಂದ್ ಪೊನ್ನುಲಂತೂ ಸಾಧಾರಣ ಈಡೆ ಮುಟ್ಟೆ ಎತ್ತದ, ನಾನುಲನ್ಲ ಉದ್ದದ ಪಾಡ್ದು ಸೈಕಾಂಚಿನ್. ಅವಳ ಕೆಲವು ಪೇಂಟೆದ ನಡುಟ್ಟೆ ತೋಡು ಈಡೆ ಮುಟ್ಟೆ ಎತ್ತದನಿ. ಅವಳ ಇಲ್ಲ ಅಲ್ಲಿ ನೇರ್ಪೇರು ತೋಜೋಡು ಜಿನ್ನ ಎತ್ತದ ಕೈಟೆ ಬಾ ತೊಂಬೈದ್ವೇರು. ಚಕ್ಕ. ಬೊಕ್ಕ. ಆಂದಂಚ ಬನ್ನಿರ. ಏ ಉಡ ಮಂಜೋ ಬನ್ಪುನ್ ನನ್ನ ಅಂಚ ಮಿನಿ ಪನೋರ್ಚಿ ಮಾರ್ರೆ ಮದ್ಮೆ ಆತು ಚೆಂಕಿ. ಆ ಸೈ ಅಡ್ಬಿಟ್ಟ. ಹಾ. ಇಂದು ನಿಕ್ಕು ವಿಷಯ ಗೊತ್ತಾಂಡ. ದನಕ್ಕೆ ಬರಿಯರ ಅಂತಾರಂದು ಗೊತ್ತಾಂಡು ದಾನೆ. ಬರಿಯರ- ಹ್ಮ್ they ಏನಿಲ್ಲ. ಗೋಡೆಗಳ ಕೆಬಿ ಪುಡ ಇಕ್ ಬನ್ನಿ ಕೆಲವು ವಿಷಯ ನಮ್ಮ ಜಾಗೃತೆ ಆಲ್ಪೊಡುಂದು. ಹಾ ದಾನೆ. ಇಂದು ಓವು? ನಿಕ್ಕು ವಿಷಯ ಗೊತ್ತುಜ? ಇಜ್ಜಿ. ಎನ್ನ ಕಂಡನಿಜ್ಜೇರತ. ते ಕಂಡನಿದ್ಯರ್ನೇ ನಾನು ಬರಿಯರೇನೇನಾ? ಒಜ್ಜೆ ಬೆಟ್ಟು ತಿಂಡ್ರು ಗೊತ್ತುಂಡ. ते ಕಂಡನಿದ್ಯರ್ಂದು ಏನಾಡ್ತದಲ್ಲ ಬೇಲೆ ಆವಡ. ಹಾ ಅವು. ಹಾ ಓವು ಈರು ಸುರುಕ್ ಮಾತ ತೂದು ಬಲೆ. ತೂದು ಬಲೆ ಅಂಡ ಎಂಕ್ಲು ಪೊಂಜನಾಗಲು ನಿಕ್ಲೆದಾನೆ ನಿಕ್ಲೆಗೆ ಎಂಚಲ ಆಪುಂಡು ಎಂಕುಂದು ಸುರು ಅತ್ತ. ಹಾ, ಹಾ. ಅಂಚೆ ಎಂಕು ಬಂಗ ಆಪುಣೆ ಅಂತೆ. ಅಂಚ. ಹಾ. ಹಾ. ಇದು ಪೊಂಜನಕ್ಲ ಅಂಚ ವಿಷಯ ತಿಕ್ಕಿಜಿನ ಅಂಚ ನಾಡು ನತೆ. ನಾಡು ನತ್ತು ಪೋಡಿಕೆಲ್ಲ ಬಿಡು ಕಂಡನಿ ಪೋತೇರು ಪಿದಾಯಿ ಪೋತೇರು ನಾನು ಏ ತೋರ್ತು ಉಳಾಯಿ ಬರ್ಪೇರು ಅಂಡ್ರ ಅಪ್ಪಜಿ ಐಕೆ ನೀನಾಡ್ದೆ. ದಾನೆಕ್ಕೆ? ನೀನಾಡ್ದು ಒಂಜಿ ಬೇಲೆ ಆವಡಿತ್ತೇನೆ. ಎಂಚ? ಒಂಜಿ ಬೇಲೆ ಆವಡಿತ್ತೇನೆ. ಏ ಅಲ್ಲಿ ನಾತೆ ಗಂಜಿ ಒಲ್ಪ ಏರೆಲ್ಲ ಮಂಗೆ ಆಲ್ತದೊಂಜಿ ಬಂಜಿ ದಿಂಜ ಒಂದಿತ್ತೆ ಮಾರೆ ಏನನ್ನು ಲೆತ್ತದು ನೀನಾಡ್ದೊಂಜಿ ಬಾಳೆ ಅಂದ್ ಮಂಡ ಆವಡ್ತೆ. ಈ ಇಜ್ಜಿ ಏನಾಡ ಪೆಟ್ಟು ತಿನ್ಪಾಣ ಅಂದಿನಿ. ಅತ್ ಎಂಚಿನ? ಯಾರು ಬನ್ನೇನು? ಬುಕ್ ಎಂಜಿನ ಬಂಡಾರಿ. ನೀನಾಡ್ದೊಂಜಿ ಬೇಲೆ ಆವಡಿತ್ತೇನೆ. ಬೇಲೆನಾ? ಐನ ಬತ್ತಿ ಒಟ್ಟಿಗೆ ನೀನಾಡ್ದೊಂಜಿ ಬೇಲೆ ಅವಡು ಮಾರೆ ನಾಪು ನಾಪು ಜ ಪೂಜಾನೆ. ಅಂಜು. ಇಂಚ ನಾಡ್ದು ನೀನಾಡ್ದು ಬಣ್ಣ ಬೇನ ಬಾಣ ಅಂತ ಗೊತ್ತಾಯ್ತು ತಪ್ಪಂಡಕ್ಕೆ. ನಿಕ್ಕ ಅಕ್ಷರ ಜ್ಞಾನ ಕಂಡಾಟ ಕಮ್ಮಿಂದ. ತಪ್ಪಂಡಿ, ಅಯ್ಯೋ ದೇವರ ಉಪ್ಪು ತಿನ್ಪುಣ ನಾಳೆ ಒಂಜಿ ತಪ್ಪಂಡು. ನಿಕ್ಕ ಬೋರ್ಡ್ ತಿಲಕ ವ್ಯಾಕರಣ ಬದಲ್ತಿರೋ ನಿಕ್ಕ. ತಪ್ಪಂಡಕ್ಕೆ. ಓತೆ ಇಂದು. ಓವು? ಜಾಲ್ ತುಯ್ಯಾನ. ತೂತೆ. ಆತೋ ಅಲ್ಲ ಒಂಜಿ ಎದುರ್ದೊಂಜಿ ದೈವದ ಚಾವಡಿ ಉಂಡು ತುಯ್ಯಾನ. ಅಂದೆ. ಇದು ಯಾನ್ ಕೇನ್. ಹಾ. ಎನ್ನ ಮಿಗ್ಗೆ ಒಂಜಿ ಇಲ್ಲ ಅವಳು. ಅಂದೆ. ಈತ ದಿಕ್ಕಡು ಜಾಗ ನಾಡೊಂದು ತೋಲ್ಲ ಸರಿಗಟ್ಟಾಯ್ಜವು. ಹಾ. ಇತ್ತೆ ಆತು ಮಲ್ಲ ಒಂಜಿ ಚಾವಡಿ ಅಗತ್ಯ ಉಂಡ. ಅಂದೆ. ಆಯ್ತಾ ಬದಲ್ ಕಲ್ಪ ಒಂಜಿ ಇಲ್ಲು ಮಲ್ತಡ. ಹತ. ಇತ್ತೆ ಎನ್ನ ಮಿಗ್ಗೆ ಒಂಜಿ ಇಲ್ಲ ಆತು ಅಂದ. ಐತೆ ಐನು ಚಾವಡಿನ ಎತ್ತದು ಇಲ್ಲಿ ಮಲ್ಪೆರ ಬಿದ್ದಾನೆ. ಹಾ. ಇನ್ನ ಕಂಡ ನೆಡ ಪನ್ನಡಾನೆ. ಅರ್ನ ಕತೆ ಗೊತ್ತಿಲ್ಲ ಈಗ. ತಾನೆಕ್ಕೆ? ಮೇಲ್ಗೆ ಲಾಗಿನತ್ತ. ಅಂದ. ಆತೆರ್ರ ಒತ್ತು ಜನ. ಪುಲ್ಯ ಗಂಡೆಲ್ಲ. ಅಂದ್. ಪುಲ್ಯ ಗಂಡೆಲ್ಲ ಲಾಗಿಲ್ಲ ಅತಿ ಬಯ್ಯಾನ ಗಂಡ ಕೆಲವು ಆಂಜನಕಲ್ ಕೆಲಸದ ಒತ್ತಡೋಡು ಪೊಂಜನಕಲಿಗೆ ಪೆದಂಪಾತಿರ ಮೇಲ್ಗೆ ಲಾಗಿ ಬೇರೆ. ಹಾ, ಹಾ. ಇಂದು ಬೊಲ್ಪುಕುಲ ಮೇಲ್ಗೆ ಲಾಗಿ ಬೇರೆ ನಿತ್ತನ ಪಾತಿರ್ ಬೆಟ್ಟಿಗೆ ಬೇತೆ ಒಲ್ಲ ಕೈಮೀನಿ ಉಪ್ಪ. ಕೈ ಕಾರ್ ಎಂಚಿನಲ್ಲೆಜ್ಜಿ. ತಾದಿ. ಎಂಕೆ ನಾಚಿಗೆ ಆಪುಂಡು. ಅಂದ. ಆರ್ ಎಲ್ಲೆ ತೊದ್ವಾರ. ದಾನಿ? ಎನ್ನ ಕಂಡನಿವನೇರ ನಾಚಿಗೆ ಆಪುಂಡು. ಅಂತ ಬುಟ್ಲೆ ಅಪ್ಪಗ. ಏಯ್, ಬುಟ್ಲಿ. ಎಚ್ಚಿನ ಬುಡ್ಲಿ. ಬುಟ್ಲಿ ಕಂಡ ನಾನು ಬುಟ್ಲಿ ದಾಯ್ತೆ. ಅಂಚತ್ ಒಂಜಿ ಕೂದಲ್ ಪುರ ಬೊಲ್ಲೆನಾದ ಒಂಜಿ ಒಂಜಿ ಮರ್ಯಾದೆ ಉಂಡ. ಆತ. ಒಂಜಿ ಅಮ್ಮೆ ಮಗಲ್ ಬೈಲೆಕ ದೊಜ್ಜು. ಅಂದ. ಅಂದ. ನಿಕ್ಲಿ ನಡ್ಜಿ. ನಿನ್ನೊಬ್ರ ಕಪ್ಪು ಪುಟ್ಟ. ಎನ್ನ ಕಪ್ಪ ಕಪ್ಪ ಉಂಡು. ಎಂಚ ಕಪ್ಪು ಅಲ್ತೀನಿ? ಯಾನವು ಇಂದು ಲೇಖ ಬೃಂಗ ತರೆಕ್ ವಾಡ್ನೆ ತರೆಕ್ ಕುಚಾಲ್ಗೆ ಈಟ್ ವಾಡ್ಯಾರ ಅಪ್ಪನ ಕಪ್ಪು ಮಾಡ್ತಾರೆ ಕೊಂಚ ಮರ್ಲೇರ ಕಣೆ ಬಾತೇನು ಮಾರ್ರೆ. ಅದಕ್ಕೇನ್ ಬೊಕ್ಕ ಎಂಚ? ಈರ್ನ ಗಂಡ ನೆನ ಬೊಲ್ದಾತನ ಮಂಡೆ ಅಂದ್ ಮಂಡೆ ತೀರ್ ಹೆಂಗ ಎಣ್ಣ ಎಣ್ಣ ಕುಜಾಲ್ ತಾನೆ ಕಪ್ಪತನಿಗೆ. ಬೊಲ್ದಿತ್ತು ಪೂರ ಖಂಡನಿ ಮಂಡೆ ಜಾಗ್ರತೆ ಬಲ್ದು ಕುಜಾಲ್ ತಗಡು ಬರೇ ನಾಡನೆ. ಬೊಕ್ಕ ಈರೆತ್ತ ಬನ್ನೆ ಬೊಲ್ದಾತನ ಕುಜಾಲಿಂದ. ಅಂಚತ್ ಪನ್ನೇನ್. ಅಂದ್. ಐಕ್ ಪೂರ ಕುಜಲ್ ಬೊಲ್ದಿತ್ತಿನಕ್ಲೆನ ಕಂಡನೆ ತವ. ಐತೆ ಕಂಡನೆ ಪೋಯರೆ ನಚಿ. ನಾಚಿಗೆ ಆಪುಂಡು. ಪ್ರಾಯಲುಂತ ಹೆಚ್ಚಾನ. ಬೊಕ್ಕ ಎಂಚಿನ? ಅಂತ. ಪಂದ್ ನಡ್ತಾ. ಸದಾ ನೇತ ಪ್ರಾಯ ಇರಿಡ್ದು? ಹ? ಇರಿಡ್ದು. ಏನಾಡ್ದು ಒಂಜಿ 20 ವರ್ಷ ಮಲ್ಲೆ ಅವು. ಅಂತ. ಬೊಕ್ಕ? ಅತ್ತಿ ಅಕ್ಕೆ ಮದಿಮೆ ಹೊಡ್ದು ಬೀರ್ನ ಕಣ್ಣು ಪುಡಾದಿತ್ತನ ಒಂಜಿ ಎಲ್ಲಿ ಒಂಜಿ ಏಳ್ನೇದ ಏನ್ಮೂನೇದ ಮಿನಿ ಆತೋಡು ಪುರ್ಲಾತು ಪೋನಾಗ ಏ ಜೋಕುಲು ಬಾಪೆಲ್ಲ ಮಗ್ಗ ಇಲ್ಲ ಪೋಪೆಲ್ಲ ಬಂತುವೇರು. ಅಂಚ ಆಪುಡವು. ಬೊಕ್ಕ ಕೆರ್ಲಿ ಬುಟ್ಲಿ ಕಂಡನೇನು ಬುಟಿ. ಅಂಚ ಆಪುಜವು. ಆಪುಜ. ಹಿರಿಯಕ್ಲು ತೂದು ಮಲ್ತಿನತ. ಅವು ಒಂಜಿ ಬ್ಯಾರಿ ಬಂತನಿಗೆ ಪೆನ್ನುಂಡೆ ಕಾಣುಂಬು ಆಸೆನೆ ಸೈತಾಂಡೆ ಕಾಣುಂಬು ಬೇಡಿ ಅಂದ. ಹಾ ಪೊನ್ನಂತುನಾಗ ಆಸೆ ಆಪುಂಡು, ಭೂತೊಂದುನ ಪೊಡಿಗೆ ಆಪುಂಡು. ಈರ್ ನಿಕ್ಲನ ಕೆಲವು ಬುಡಿಯದೆಲ್ಲ ಕತೆ ಅಂಚನೆ. ನಿಕ್ಲೆನ ಅತ್ತು ಕೆಲವು ಬುಡಿಯದೆಲ್ಲ. ಒಂಜೋಕುಲ. ಕಂಡನೆ ಅಂತುನಾಗ ಬೊಡ್ಚಿಂದ ಆಪುಂಡು, ಕಂಡನೆ ಆಸ್ತಿ ಅಂತುನ ಬೋಡುಂದ ಆಪುಂಡು. ಓಲ್ನ ಆಸ್ತಿ ಇದ್ದಂದ ಎತ್ತಿನ ಕೆಲವು ಕಂಡನೆ ಲುತ್ತುದುಂಡ ಏತ್ ತಲೆಂಬು ಬರಿತು ಅದನ್ನ ಗೊತ್ತುಂಡೆ ಬುಡಿಯದೆಲ್ಲ ಊಂದುದು ಬತ್ತಿದಿ ಏನೈಕೆತ್ತ ಮದಿಮೆ ಆಪುಜಿ. ಅಂಚ. ತಲೆಂಬ ಜೋರಿ ಆಡು. ಈ ಪನ್ನಗ ಎಂಕ್ ಎಂಚಿನ ಬಗುಲು ಅಂತ ಎಂಕ್ ಅರ್ಥ ಆಪುಜಿ. ಅತಿ ಅಕ್ಕೆ ಇತ್ತೆ ಕಂಡನೆ ತಾನೆ ಉಂಟು. ಆರ್ದು ಒಂಜಿ ಆಪುಜಿಂದ್. ಆಪುಜಿ ಆಪುಜಿ. ಮೂಲ ಆಪುಜಿಂದ್. ಹಾ, ಹಾ. ಅಂಚ ಯಾನ್ ಪನ್ಪುಂಡು ಈ ಲೆಕ್ಕವಾಡ ಅವಳು ಒಂಜಿ ದೈವ ಇಪ್ಪುಂಡು. ಅಂದ್ ಇತ್ತೆ ಆ ಸಾನವನ್ನು ದೆಪ್ಪುನೆತ ಬಗ್ಗೆ. ಬೊಕ್ಕ ಎಂಚಿನ? ಅಕ್ಕೆ ಇತ್ತೆ ಸಾನವು ದೈವದ ಅತ್ತ. ಅಂದ್. ಐನ್ ದೆತ್ತು ದಿಲ್ಲು ಗಟ್ಟನ ಸರಿಯಾವ ಐತ ಮುಗ ಮೂರ್ತಿಲು ಮಾತದ್ದಿ ಐನ್ ದಾದ ಅನ್ಪುವಾರ. ಈವರ ಮಣಿಪಂದಲ್ಲು ಒಂಜಿ ಮುಗ ಒಂಜಿ ಕಡ್ತಲೆ ಒಂಜಿ ಮಣಿ ಇಪ್ಪುಣಿ. ಐನ ದಿಯರ ಆತಮಲ್ಲ ತಾನ ಬೋಡ. ಬೊಕ್ಕ ಐನ್ ದಾದ ಅನ್ಪುವ. ಐನ ಕೊಣದವಳು ಕೊಟ್ಟೇಡ್ ಬಾಡ್ರಾಪ್ಜ. ಎಂಚ? ಕೊಟ್ಟೇಡ್ ಬಾಡ್ರಾಪ್ಜ. ಆತ ಒಂಜಿ ಮುಗೊಕ್ಕು ಒಂಜಿ ಕಡ್ಸಾಲೆಗ್ ಒಂಜಿ ಮಣಿಕ್ ಆತಮಲ್ಲ. ಆತಮಲ್ಲ ಬೋಡ. ಐನ್ ಅಲ್ಪ ಕೊಟ್ಟಾಡ್ ಬಾಡ್ಯಾರ ಅಪ್ಪಜ. ಬೊಕ್ಕ ಆತಡತ. ಅತ್ತೆ ಅಕ್ಕೆ ಒಂಜಿ ಕಂಡನೆಗ್ ಒಂಜಿ ಬುಡೆದ್ದಿಗಿ ನಿಕ್ಲೆಗ್ ರಡ್ಡು ಮಾಳಿಗೆ ದಿಲ್ಲು ಬೋಡ ನಿಕ್ಲೆ ಬೋದು ಕೊಟ್ಟಾಡ್ ಗುಳ್ಳಿಯರ ಸಂಕಟ ಅಣ್ಣ ನಿಕ್ಲೆಗ್ ದೈವ ದೇವರೇ ಕೊರಡಿ ದೈವ ದೇವರನ್ನ ಸಸರ ಪೊಡ್ಚಿ. ಯಾನ್ ಕೊರೊಡುಚ್ಚು ಅನ್ನತ್ತೆ. ಬೊಕ್ಕ? ಐಕಿತ ಇಲ್ಲದ ಜಾಲ್ಟೆ ಅವಡ ಅಲ್ಪ ಒಲ್ಲ ಮಿತ್ತು ಕಟ್ರಾಪುಜ. ಒಂಜಿ ದೈವದ ಚಾವಡಿಗಿಂದೆ ಬೇತ ಜಾಗುತಿಯಾರ ಅಪುಜ. ಆತ. ಅಂದ್. ಅದೇ. ಅಂಚ. ದೈವನು ಮತ್ತ ಜಾಲನ ಬಿಡ್ದು ಅಲ್ಲ ಗುಡ್ಡೆಡ್ಕೊಂಡು ಕುಳ್ಳ ನೀರ್ದಾದ ಬತ್ತಿ. ಆತ ಬಣ್ಣ ಒಂಜಿ ಚಾವಡಿ ಕಟ್ರಾಪುಜ ಅವಳು ಅವು ಬಿಡ್ತ. ತಯ್ಯಾಡು ಬಿಡ್ಲಿ ಇತ್ತೆ ಏನಂದಾನೆ ಬರಿಯರ.